ಹೊಸ ಬಿನ್ನೀರು ಬರ್ತೀರಿ. ಹಾಯ್ ಹಲೋ ನಮಸ್ತೆ ಕರೋಡಿ ಕಿಶನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಿದ ಸ್ವಾಗತ. ಸೊ ಹೆಂಗೆ ರಕ್ತ ತಗೊಂಡಿದ್ದೆ ಕಾಡಿಟ್ಟು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡಿಲ್ಲ. ಯಾನು ಮಂಗೆ ಹೊತ್ತಿರಂದು ಪಾರ್ ಬರ್ತೀನಿ ಮತ್ತು ಅಕ್ಕ నాకు ಬರೋದು ನೀರು ತಗೊಂಡು ಡ್ರಮ್ಗೆ ನೀರು ಶಾರ್ಟೇಜ್ ಉಂಟು ಅಂತ ನೀರು ತಗೊಂಡು. ಸೊ ಇಲ್ಲಿ ನೀರು ಬೈತದ ಅಲ್ಲ ನೀರು ಕಾಡ್ತೀನಿ. ಹಾಂ ಜೀವಣ್ಣ ಮೂಲದೆ ಹಳ ಬೂತಾಯಿ ಮೀನು ಒಂದು ಡಿಸ್ಕೋ ಮೂರು ಡಿಸ್ಕೋ ಒಂದು ಬೈಯಾಗ ಫ್ರೈ 3 ಮೀನು ಬೂತಾಯಿ ಗಸಿ ಮಲ್ಪುಗ ನಮ್ಮ ಹೌದಾ ಜಾಸ್ತಿ ಬಣ್ಣ ತಾರೆ ಜಾಸ್ತಿ ಬಣ್ಣ ಬರ್ತಿ ಚೂರಿ ಚೂರಿಯ ಕೊರ್ಪೆ ಇಡ್ಲಿ ಪಾಲ್ಕಟ್ಟೆ ಕೊರ್ಪೆ ಗಲಟೆ ಪಾಲ್ಕಟ್ಟೆ ಕೊರ್ಪೆ ಕೊಕ್ಕುಲ್ಲು ಕೊರ್ಪೆ ಜೋಕ್ರಿ ನಾನು ಸತ್ಯ ಜೀವ ಜೋಕ್ರಿ ಎಲ್ಲೆಲ್ಲಿ ಕಂಟ್ರೋಲ್ ಮಾಡ್ತಾರೆ ಸಾಧ್ಯನೇ ಐತಿ ನಂಚ ಎಷ್ಟು ಇದ್ದಕ್ಕೆ ನೀನು ಮಲ್ಕೊಂಡು ಏನು ಸಮಾಜ ಕೊಡ ಇರ್ಮೀನು ಮಲ್ಕೋಣ 3 ಮೀನು ನೀನು ಮಲ್ಕೊಳ ಬಂಗೆ ಐತೆ 3 ಮೀನು ಜೋಲಿ ಕೊಡ್ಸಿ 3 ಮೀನು ಕತ್ತೇರಿತೀನಿ ಕತ್ತೇರು ಮಲ್ಪಲೆ ಸುಲಭ ಒಂದು పొడస్తెత్తున్నాడు పొడస్తెత్తున్నాడు అంగడిదగులో పొడస్తెత్తే కుర్పిన్ మరే యామ పొడస్తెప్పందనే ఫ్రై మల్పుವೆ ಅಂದೆ ಮಲ್ಪುವೆ ಮರೆ ನಿಮ್ಮಲ್ಲಿ ಇಲ್ಲಡ ಹಾ ಮೀನು ಬಂತಿಲೆ ಬಕ ಕತ್ತೇರಿತನ ಕತ್ತೇರ ಕತ್ತೆ ಓಕೆ ನಮ್ಮತ್ತೆ ರಪರಪ್ಪ ನೀನಿಗೆ ಸಾಮಾನ್ಯ ಕೂಡ ಮಂಗೇಣ್ಣು ಆ ಸೈಡ್ ಅಲ್ಪ ಫುಲ್ ಮೈಕ್ಲೆ ಐದು ತಿತ್ತುಕುಲ್ಲೆ ಐದು ತಿತ್ತು ಇದು ಈ ಸೈಡ್ ತಿತ್ತುಕುಲ್ಲೆ ಓಲ್ ನೀರಿನ రెడ్ల దొమ్మేనా మళ్ళీ జూలై మంత్లే జూలై మంత్లే కొన్ని సామాన్ చెప్పా నేను ఖాళీ వైట్ రోజు బాగా ఊతే ఏదో కచ్చిపోతులే ತಿಡ್ಲು ಬಂದಕ್ಕ ತಿಡ್ಲು ಬಂದು ಎಂದು ಸೇಮದಡ್ಡಿ ಲೈವಾರ್ದ ಇದು ಲೋಕ ಇಜ್ಜಿ ತಿಡ್ಲು ಬಂದಾಗ ಅಪ್ಪ ಕಡಿಕೊಂಡು ನೀ ಅರಿತು ಈ ಕರಿ ಬಾರ್ದ ನೆಟ್ಟು ಇದು ರಡ್ಡು ಒರಂಬ ಪಾವು ಒರಂಬ ಸೇರತ್ತ ಒರಂಬ ಪಾವು ರಡ್ಡು ಸೇರಿದ ಒಂಜಿ ಲೋಟೆಲ್ಲ ಎಷ್ಟು ಉಂಡಾರೆ ಸೊ ನಿಂತೆ ಕಡಿ ಉಂಡು ಆ್ಯಕ್ಚುಲಿ ನಾನು ಲೊಂಬುದಿತ್ತೆ ಅಪ್ಪ ಕಡಿಕ ಓಕೆ ಗಂಡಕ್ಕನ ನಾಲ್ ಸೊ ಅತ್ತಿಗೆ ಇಲ್ಲೇರು ಯಾನ್ಲ ಅತ್ತಿಗೆ ಬೊಕ್ಕ ಅತ್ತಿಗೆ ನಮಗೆಲ್ಲ ಹಾಕದೆ ಸೊ ಒಂಚ ಅತ್ತಿಗೆ ಮಗನ ಕೋರಿ ಕಡೆಯರಂತ ಅಕ್ಕಳು ಕುಯ್ರಿ ನನ್ನ ಹಸ್ಬೆಂಡ್ ಎಲ್ಲ ಅಂಚ ಇನ್ನು ಸೇಮೆದ ಅಡಿಗೆ ಕೋರಿ ಸಾರು ಸುಕ್ಕ ಮನ್ ಕುಡ್ದುಂಡು ತೂಡಿ ನಂದು ಗೊತ್ತುಜಿ ಕೋರಿ ಎತ್ಕನ ಬೇರೆ ಬಂದು ಕೋರಿ ದ ಮಿತ್ತು ಕಂತಿನ ಮಿತ್ತು ಡಿಪೆಂಡ್ ಏನು ಐಟಮ್ ಮಲ್ಕೊಂಡು ಸೊ ಇತ್ತೆ ಚಾದಿ ಒಂದಿಲ್ಲ ಹಿಂಗ್ಲೆ 2 ಜನಕ್ಕೆ 3 ಜನಕ್ಕೆ ತೆಡಿಲ್ ಬರ್ತೀನಿ ಅಂಚೆನೆ ಪೋಂಡವೆ ಬೊಕ್ಕ ಇಂಕ್ಲ ಅರಿ ಮಾತ್ರ ಅಂಟು ಬೊದ್ದುಲ್ದೊಂಡ ಇಜ್ಜಂದ್ಲ ಗೊತ್ತುಜ್ಜಿ
ಒಂಚೂರು ಗಟ್ಟಿ ಅಂಡೆ ಕಡೆನ ಎಕಡೆ ಫಸ್ಟ್ ಕಡೆ ಅಂಟೇನೆ ದಾದಂದು ಇಚ್ಚಿ ಅವನು ಬಾಜನ ಇಲ್ಲಿ ಅಂಟೋಜೋಡು ಕಡೆನಾಗ ಈತುಂಡರಿ ಕಡೆಯಾರೆ ಅಂಚನೆ ಅತ್ತಿಗೆ ಬಂಡೀರು ಅವು ಅಂಟದ ಒಂತೆ ಬುಲಂತರಿ ಪಾಡ್ಲಿ ಒಂದು ಮುಂಚೆ ಅದು ಒಂತೆ ಬುಲಂತರಿಲ್ಲ ಪಾಡ್ದೆ ಮಿಕ್ಸ್ ಮಲ್ಪನಾಗ ಸರಿ ಹಾಕೊಂಡು ಇಚ್ಚದ ಮಂಡೆ ವಿಚಾರ್ತನ ಅದು ಏನೆಲ್ಲ ಮಲ್ಪನಾಗ ಒಂದು ಸರಿ ಆಗೋದು ಸರಿ ಆಯ್ಜಿನ ಬೇಜಾರಾಗು ತುಕ ತೊಂದರೆದಾರ ಇಜ್ಜಿ ರತ್ನಕ್ಕನಿಲ್ಲ ಡೆಬಲ್ ಕೊಡು ನಮ್ಮ ಮಲ್ಲ ತೊಂದರೆದಾರ ಇತ್ತಂಡು ಹತ್ತಿಗೆ ನವಲುಂಡು ಸೊ ಅಕ್ಲಿಕ್ಕೆ ನೆನಪಿಜ್ಜಿ ಕನ್ನಾರೆ ಅಂಚೈತೆ ಬೇವ್ರೆ ಕಂಡ್ರೆಲ್ಲ ಪೋರೆಂಡು ತೊಂದರೆದಾರಲ್ಲ ಕನವಳು ಇದು ಕಂಡಿ ಬಾಕಿಲ್ಗೆ ಅಂತೀನಾ ಅಂದೆ ಬಿ ಕಂಡಿ ಬಾಕಿಲ್ಗೆ ಅಂತೀನಾ ಕಬಡ್ಗೆ ಅಂತ ಜರ ಗುರ್ಚಿ ಪಡೋ ಅಯ್ಯೋ ಆ ಗೂರ್ ದೀಪ ಬರ ಓಲ್ದಿ ಏರಿ ಅಬಿ ಹೊಸತ್ ಮಲ್ಪರೆ ಪೂಜ ಏನು ಹೊಸ ಚಪ್ಪ ಸರಿ ಆಂಡಲ್ಲ ಅವು ಒರಿ ಉಂಡ ఆయన ఓల్ దీపారు ఆయన ಮೇಡ್ ಇನ್ ರಾಜೇಶ್ ಪಿರ ಈ ಬ್ಯಾಟ್ ಅವ್ರ ಏನಕ್ ಅವಿತ ಎತ್ತುಲೆ ಅವು ಒಂಜಿ ಅವಳು ಕಂಡಿದ್ದ ಧರ್ಮ ಬದಲೊಂದುಂಡು ನೇಲ್ಲ ಅಲ್ಪನೆ ಮಾಡುವಾರ ಕೋರಿ ಉಂಡು ಅಂದಲ್ಲಿನ ಸತ್ಯ ಅಂದಾಗ ಉಂಡ ಮಲ್ಲಂದು ಬೇರೊಂಜಿ ಬಿಂಗಿರ್ಲಕ್ಕ ಕೊತ್ತಂಬ ಅಂದು ಏನ್ ಪನೋಡು ತುಂಬ ಇರೊಂಜಿ ಫೋನ್ ಕಟ್ಟ ಮಲ್ಪೋರು ಮಾರ್ಯಾರ ಒಂಜಿ ಪಾತೆರ ಒಂಜಿ ಪಾತಿರ್ನ ಒಂಜಿ ರಡ್ನೆ ಪಾತಿರ್ನ ಫೋನ್ ಕಟ್ಟು ದಾದಂದಿಜ್ಜಿ ವಿಷಯ ಏತ್ ಕಂತಾರೆ 4 kg ಹಾಂ 4 kg ದಾದ ಅಲ್ಪ ಬೊಯ್ಲರ್ ಟೈಸನಾ ಬೊಯ್ಲರಾ ಮೆಲ್ಲ ನಿನ್ನು ಒಂಜಿ ಹೆಲ್ಪ್ ಮಲ್ಪೋರ ಎಂಕುಲು ಪಿದಯ್ಯ ದೀಪ ಅವಳು ಅಂದುಂಡ ತರ ಒಂಜಿ ದಿಕ್ಕಿಲೆ ಐಟೆ ದೀಪ ಎಂಕೊಂಜಿ ಅವು ರಡ್ಡು ಕನಕ ಒಂಜಿ ಅಲ್ಪ ಮಲ್ತು ಕೊರ್ಪಾರ ಅವು ಕನಕ ಉಂಡತ್ತ ಈರೆ ಕೊಯ್ದು ಕೊರ್ಲೆ ಅವು ಇರ್ನ ಹಸ್ತಡ್ದಿಂದ ಸರಿ ಆಪುಣ್ಗೆ ಪೊತ್ತುಣ್ಗೆ ಎಡ್ಡೆ ಈ ಫಸ್ಟ್ ಐತ ಕೊಯ್ಲಿ ಬಂಗ ಇಜ್ಜಿ ರತ್ನಕ್ಕ ಕೊಯ್ಯೊಂತೇರು ಕೊಯ್ಯುನತ್ತೆ ರತ್ನಕ್ಕ ಮಲ್ತೊಂತೇರು ಅವೇ ಮಂಗೆ ಅಲವ್ಲು ಮಂಗೆ ಉಂಡು ಇಂಚಿ ಬೈಜ್ಜಿದಾತನ ಪುಣ್ಯಗೆ ಎಂಕಲ್ನ ಅವು ಇತ್ತೆ ಈ ಸತ್ಯ ಅಲ್ಲ ಆ ಕಂಡಿಡ್ ಪೂರ 100 ಉಂಡು ಬೊಕ್ಕೊಂಜಿ ಅವು ಒಂಜಿ ಫ್ಯಾನ್ ತಿಕ್ಕರೆಂಡು ಅವು ದಕ್ಕು ನಂದು ಯಾನಿತ್ತೆ ಆ ತೋಟುಡು ದಕ್ಕಿನೇಟ್ ಇತ್ತಿ ಮುಟ್ಟ ಬೈಜ್ಜಿ ಇಲ್ಲ ಓಕೆ ಅಕ್ಕ ಮುಲ್ಪ ಸೂಬತ್ತ ಒಂದುಲ್ಲೇರು ಅತ್ ಹೌದಿಲ್ಲಿ ತಿಪ್ಪು ಸೇಮದಡ್ಡಿಗೆ ಬಿಯ್ಯರೆ ಹರಸಾಹಸ ಮಲ್ತೊಂದುಲ್ಲೇರು ದಯಪಂಡ ಬಂದ ಜಾಸ್ತಿ ಇತ್ತೇನೆ ಇರ್ದ ಹತ್ರ ಹನುಮನ್ನ ಫೋಟೋ ಉಳ್ದಿರ ನಮ್ಮ ನೆಟ್ ಡ್ರವರ್ ಉಂಡತ ಐಡ್ದಿದ್ದು ಬಿಡು ಅವಳದಿಲ್ಲ ಅವು ಮೂಲ್ದಿಲ್ಲ ಅಪ್ಪೋ ಬೌಲ್ ಉಂಡತ ಅವು ಟೇಬಲ್ದ ಮಿತ್ತಿಲ್ಲ ಹನುಮನ್ನ ಫೋಟೋ ಉಳ್ದಿಲ್ಲ ಬೊಕ್ಕ ನಮ್ಮ ತಿಕ್ಕಾಗ ಈಜಿನ ಅವಳು ನೆಟ್ಟಿದ್ದಿಲ್ಲ ಟಿವಿದ ಐಟೆ ಅವು ಓಕೆ ಏನೈತೆ ತೊಂದ್ರು ಕಂಡ್ರೆ ಪೋಂದುಲ್ಲೆ ರತ್ನ ಕಲ್ತರ್ದು ಗಾಳಿ ಉಂಡು ಅಂಚದ ಅಕ್ಕ ಗಾಳಿ ಮೀನು ಇತ್ತುಂಡ ಉಲಾಯಿ ಪೊತ್ತಲೆ ಅವೇ ಹಸ್ಬೆಂಡ್ ಕನಕ ಮಲ್ತು ಕೊರಿಯರ್ ಪಾಪ ಹೋಯ್ನೇ ಬೇ ಮಾಮು ಏನು ಸೇಮ್ ಆಯ್ತಾ ಮನೆ ಕಂಡ್ರೆ ಪಂಡೆ ಸೀದಾ ಹೋಯ್ರು ಓಕೆ ಪಿದೈ ಸೂಬತ್ತು ಒಂದುಂಡು ಓ ಅಂದು ಶೋಕ್ ಪೊತ್ತು ಬಣ್ಣ ಮುಲು ಅಡ್ಡಾತ ಅಂಚಾದ ಅಡ್ಡ ಇತ್ತು ಹತ್ರ ಗಾಳಿ ಅಂದು ಬೊಕ್ಕ ಗಾಳಿ ದೆತ್ತೊಂದು ಜಾಸ್ತಿ ಪೊತ್ತುನೆ ಹಾಂ ಇದೇನು ಉಪ್ಪು ಮಲ್ಪೊಲಿ ಅದ ಆಪುಡು
ಅಂದ ಅದನಿಗಲೆ ನೀರು ಹೆಚ್ಚು ಅವು ಬಾಂಡ ತಿರ್ತು ಬುರ್ದಕ್ಕೆ ಅವು ಬರ್ಕೊಂಡು ಒಂದು ಆಂಡ ನಿಗಲೆ ಅಂಚಿಂಚು ಪೋರೆ ದಾಲ ಟೆನ್ಷನ್ ಇಚ್ಚಿತು ಅಂತೆ ಏರ ಪಂಡೇರು ಸೂಪತ್ತು ನಂದು ಏ ಪೊತ್ತೊಂದುಂಡು ತೆಕ್ಕೊಂದು ಬತ್ತಿಲಕ್ಕ ದೋಜುಂಡು ಪುಂಡಿ ಮಲ್ದಿಕನಾ ಚೂರು ಸಿಕ್ಕೆ ಬರ ನೀರು ಅವಿಜಿನ ಅಡಿತೊಂದು ಅತ್ತಿಗೆನ ಸ್ಪೆಷಲಿಸ್ಟ್ ಕೋರಿ ಸ್ಪೆಷಲಿಸ್ಟ್ ಕೋರಿದ ಸಾರ್ಗೆ ಸಾಮಾನ್ಯ ತೊಂದಲೇರು ಓಕೆ ಕೋರಿ ಸುಕ್ಕ ಸುಕ್ಕ ಬಂಡ ಬನ ಮಂಜಲ್ದಲಕ ಚೂರು ಮಲ್ತದ್ದು ಕೋರಿ ಸಾರು ಮಲ್ಗುನು ಮೊದಲು ಏನದ ಅಣ್ಣ ಯಾವ ಪುಂಡಿ ಪುಂಡಿ ಒಳಗ ಪುಂಡಿ ಓಹ್ ನಿಲ್ಲಿತಾರೆ ವಿಡಿಯೋಗ್ರಾಫರ್ ಲಿನ್ನಿತೇರು ಒಲ್ಲೇರು ವಿಡಿಯೋಗ್ರಾಫರ್ ಒಲ್ಲೇರು ಲಿನ್ನೋ ಕಮ್ ಅತ್ತಿಗೆ ನಗ್ಲಿ ತಿನ್ನಿಟ್ಟೆ ಇನ್ನೆಲ್ಲ ಮಲ್ತು ತಿನ್ಕಂದು ಹಾಕೊಂಡು ಖುಷಿ ಹಾಕೊಂಡು ತೇಬಂಡ ಎಂಕುಲಿ ತಿಂಬನೇಕ್ ಮಸ್ತ್ ಜನ ಮಲ್ತು ಕೊರ್ದು ತಿಂಬನೇಟ್ ಖುಷಿ ಉಂಡು ಸೊ ಅಂಚಾದ ಪುಂಡಿ ಮಲ್ತದಿ ಒಂದುಲ್ಲ ಅವಲ್ಲ ಕಾಮಿಡಿ ಪಾತಿರೊಂದು ತೆಲ್ತೊಂದು ಪುರ ಬಂಡ ಅಣ್ಣೆ ಅಕ್ಕಗೆ ಏಪಲ ಟೀಸ್ ಮಲ್ಪುರು ಏನಲ್ಲ ಸೊ ಅವು ಒಂಥರ ಫನ್ನದು ಎಂಕಲು ಗೆತನು ಸೊ ಅಕ್ಕಲ ಅಂಚೇನೆ ಅಕ್ಕಲ ಬಾಂಡಿಂಗ್ ಅಂಚೇನೆ ಅಣ್ಣ ಅಕ್ಕನ ಕಾಮಿಡಿಯನ್ನ ರಡ್ಡು ಜನಲ್ಲ ಸೊ ಅಂಚ ಎಂಗ್ಲೆಗ್ಲ ಖುಷಿ ಆಪುಂಡು ಅಂಚೆನೆ ಒಂಜಿ ಫ್ಯಾಮಿಲಿ ಡೇ ಎಲ್ಲ ಬೋಡು ಮಾತೆಲ್ಲ ಪನೊಂದಿತ್ತಾರೆ ಎನ್ನಲ್ಲ ಅತಿಗೆನ್ನೆಲ್ಲ ಬಾಂಡಿಂಗ್ ಎಡ್ಡಂಡು ಸೂಪರ್ ಉಂಡು ಪಂಡ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಕ್ಚುಲಿ ಎಂಕ್ಲೆ ಎನ್ಮ ವರ್ಷದ ಬಾಂಡಿಂಗ್ ಅದು ಪಂಡ ಎಂಕ್ಲು ಇಲ್ಲ ಏನು ಪೊಗ್ಗಿನೇರು ತಿಂಚ ಎಂಕ್ ಅರೆಗ್ ಇನಿ ಮುಟ್ಟ ಒಂಜಿ ಮನಸ್ತಾಪ ಆದಿಪ್ಪು ಎಲ್ಲಿಲ್ಲ ಬಟ್ ಅವೇನು ಎಂಕುಲು ನಿಂಗೋನು ಮನಸ್ತಾಪ ಇತ್ತಂಡಲ್ಲ ಎಂಕಲ್ ತೊಜ್ಪಾವುಜ ಸೊ ಅಂಚ ಈತ್ನೇಟ್ ಎಂಕ್ಲ ಬಾಂಡಿಂಗ್ ಆ ನೆಟ್ ಎಡ್ಡೆಡೆ ಉಂಡು ಸೊ ನನ್ಲ ಹೆಡ್ಡೆಡೆ ಎಪ್ಪಡು ಬಂದ ನಿಕ್ಲು ಮಾತೆಲ್ಲ ಬ್ಲೆಸ್ ಮಲ್ದಾರು ಥ್ಯಾಂಕ್ ಯು ಸೋ ಮಚ್ ಈರ್ನ ಒಂಜಿಗೆ ತೊನೊಂಡು ನನ್ನತ್ತೆ ಪೋರಾಟ ರಪ್ಪ ಪೋರಾಟ ಏರಿ ಅರೆ ಗಾಡಿದ ಬೋಡಿಗೆ ಎಂಕುಲ ಎದುರು ಹಿಡಿತೈ ಈ ರೊಟ್ಟ ಸೇರ್ದು ಲಾಸ್ಟ್ ಪುಂಡಿ ಫೈನಲ್ ಪುಂಡಿ ಅಲ್ಲ ಅವನು ದಿಕ್ಕೆಂತು ಊಲೇನು ಕನ್ಪನ್ ಬಂತಾರ ಪದೇ ಜಗ್ಗಿಡ್ತೀನಿ ಕೋರಿ 4 kg ಹಾಂ 4 kg ಕೋರಿಗೆ ನೀನು ಕೆಲವುದ ಮಲಮಲ್ಲ ಉಂಡು ಸೊ ನೀನು 3 ಉಂಡು ಸಾರೈ ಹಾಂ ಇದು ಆ್ಯಕ್ಚುಲಿ ಒಂದು ಐಡಿಯಲ್ ದತ್ತಾವೆ ಇದು ನಮ್ಮ ನಾರ್ಮಲ್ ಕೋರಿ ಐಡಿಯಲ್ ಕಣತೆ ಸೇರ್ಬೇರು ಆ್ಯಕ್ಚುಲಿ ಒಂದು ಸೈಜ್ ಟೈಸನ್ ಹೆಂಗೆ ಟೈಸನ್ಗೆ ದೊಡ್ಡ ಅನ್ಕೋತೀನಿ ಟೈಸನ್ ಇದ್ದಾನಿಗೆ ಸುಕ್ಕದು ನಿಜ ಆಯಿಲ್ ಓಕೆ ನೀನು ರಪ್ಪ ಸಜ್ಜು ಮಾಡ್ಬೋದು ಬೊಕ್ಕ ಸಿಕ್ಕೋ ಹಾಂ ಆ್ಯಕ್ಚುಲಿ ವೇಲಕನೆ ಸೇಮದಡಿಯ ಒತ್ತೊಂದುಲ್ಲೆ ಗಹನ ಒತ್ತು ಅಂದು ಆಯನ ಹಠನೆ ಸೊ ಅಂಚ ಒತ್ತಡ ಬಂದು ಬಿಡ್ತಾ ಒಂದು ಮನೆ ಸತೀಶಣ್ಣನ ಇಲ್ಲಾಡ್ದು ಬಾರಿ ಶೋಕೊಂಡು ಒತ್ತೆಲ್ಲ ಈಸಿ ಆಪುಂಡು ಏನೇ ತಾಮ್ರದ ಏನ ಪನ್ಪಿರತೆ ಅವು ಮೇ ಬಿ ಆದಿಪ್ಪು ಬಾರಿ ಶೋಕೊಂಡು ಈಸಿ ಅಣ್ಣ ಎಂಕ್ಲೆಗೆ ಒತ್ತಾರೆ ಬೊಕ್ಕಂಚನೆ ರತ್ನಕ್ಕಲ ಹೆಲ್ಪ್ ಬತ್ತೇರು ಪಂಡ ಎಂಕ್ಲು ಮಸ್ತ್ ಪುಂಡಿ ಮಲ್ದಿತ್ತ ಬೊಕ್ಕಾಕ್ಲೆ ಏನು ಪೂರ ಇನ್ವೈಟ್ ಮಲ್ದಿತ್ತ ಸೊ ಒಂಚ ಒಣಸಗೆ ಸೊ ಒಂಚ ಆರ್ಲ ಬತ್ತೇರು ಹೆಲ್ಪ್ಗೆ
ಓಕೆ ಒಂದು ಅಣ್ಣಾಗ ಮೀನು ಆರು ಕೋರಿ ತಿನ್ಪುಚೇರು ಸೊ ಅಂಚದು ಒಂಚೂರು ಮೀನು ಮಲ್ಪುಗ ಬಂದು ಫ್ರೈಕ್ ಮ್ಯಾರಿನೇಷನ್ ಮಲ್ತಿ ಒಂದಿಲ್ಲ 3 ಕಾಂಡೆ ಕನ್ನದಿನ ಓ ಪಲ್ಲೆ ನೀರಾ ಕೊರ್ಪೆ ಒಂದು ನಿಮಿಷ ಒಂಚೂರು ಮೀನು ಕೈ ಬಾಡ್ದೆ ಕನ್ಪ್ಯಾನ್ ಓಕೆ ಇಂಗ್ಲ ಕೋರಿ ಒಂದು ಬಣ್ಣ ಮಂಜಲ್ ಮಾಡ್ತೀನಿ ಇಂಕಲು నీకు తారే ప్రదాల పాడ్దిచా పేస్ట్ ప్రదాల కడది పాడ్దిచా జస్ట్ సామాన్ మాత్ర ಸೊ ಬಣ್ಣ ಮಂಜಾಲು ಇತ್ತೊಂಜಿ ಬಾಯಿ ಹೊಡೆ ಒತ್ತುನುಂದಿ ಜೈಕೆಂಕುಲು ಈರೆ ಮುಚ್ಚಿನಿ ಸೊ ಕೋರಿ ಸಾರ್ತಲೆ ಕೋರಿ ಸಾರ್ಲ ಶೋಕ್ ಆತನ ಮಸ್ತ್ ಓ ಬೇಗಾರ್ದು ಚಂಡಿ ಮುದ್ದೆ ಅದೇ ಓಕೆ ಸತೀಶನ ಫ್ಯಾಮಿಲಿ ಬರ್ಪೇವೆ ಸೊ ಒಂಚ ಆಯ್ತಲ್ಲ ಪಮೀದಿ ಅನ್ಬೇಕಿದ್ದೆ ಜೋಕ್ಲೆ ಚೂಸು ಕುರಿ ಅನ್ನ ಸೇಮದ ಇದೆ ತೇಮಣ್ಣ ಪಪ್ಪ ಹಿಂಗೆ 3 ಗಂಟೆಲ್ಲ ಶುರು ಮಾಡ್ದ ಬೇಲೆ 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 ಒಂದು ಸೊ ಇತ್ತ ಗಂಟೆ ಇರ್ತದೆ ಹೋಗ್ತೀನಿ ಎನ್ಮ ಇರುವಾಟ 8:30 ಬರುವೇನು ಸೊ 10 ನಿಮಿಷ ಉಂಟು ರಪ್ಪ ಮೀತಿಕ್ಕು ಏನು ಓಕೆ ಗಂಟೆ ಆದದ್ದು ಅದು ಗೊತ್ತು ಬಿಂದಿರ್ ಕೊಟ್ಟು ಇರ್ಬೇಕು ನಾನು ಮಾಡಿಸ್ಕೊಂಡು ಸೆಷನ್ ಮಾಡ್ತೀನಿ ಜೋತೆಡಿ ಬರೋದು ಹೊಸ ಬಿನ್ನಿರ್ ಬರ್ತೀರಿ ತೆಡಿಲ್ಲ ಜೋರು ಬಸ್ಸ ಬರೋದು ಕಣ್ಣ ಜೋರು ತೆಡಿ ಬರೋದು ರಬ್ಬರಪ್ಪ ಒಳಸ್ ಮಾಡ್ತೀನಿ ಜಪ್ಪುಗ ಅಂತ ಅಜಿಪು ಸೂಪರ್ ಆಗುತ್ತೆ ಬಣ್ಣ ಮಂಜಾಲ ಏನ ಮಂಜಾಲ ಬಣ್ಣ ಮಂಜಾಲ ಓಕೆ ಬಾಯ್ ಬನ್ನಿ ಮಾತಾಡ